ಬಗ್ಗೆ. ಪದದಂಡ ಎರು ಫಸ್ಟ್ಗೆ ಇಬ್ರಾಕ ಸಿರಾಜಿನ ಅಲ್ತ್ಕೊಂತ ಫೈರ್ ಇರ್ದು ಬೆಲ್ವಾ ಇರ್ದು. ಪದವ ಕರ್ನಾಟಕ ದೂಜೆ. ದೂಜಿ. ಅಲ್ತ್ಕೊಂತ ಬೆಲ್ವಾ ಇರ್ದು ಏರು ಇಬ್ರಾಕ ಸಾಬೇರು ಇಬ್ರಾಕ ಕಾಣದು. ಅಲ್ಪಾರ್ದು ಕೊಡ್ತನ ಸಿರಾಜನ್ನೆ ನಮ್ಮನ ಬೆಲ್ವಾಯ್ದ ಸಿರಾಜನ್ನೆ ಕೊಡ್ತನ. ಅಲ್ಪಾರ್ದು ಇಬ್ರಾಕ ಅವನತನ ಇಬ್ರಾಕನ ಅದು ಏನಿದೆ ತಂದು ಯಾ ಎಂಕುಲು ಪೈರುಗು ಆಡೆ ಪದವಾಗ ಎಂಕುಲು ಬರ್ನ್ಯ. ಈ ರೇತ್ ವರ್ಷ ಪದವದ ದೂಜೆ ಇರ್ನ ಇಲ್ಲ ಲೇತ್ ವರ್ಷ? ಎನ್ನ ಒಂಜಿ ಆಜಿ ಒಂಜಿ ವರ್ಷ ಇತ್ತೆ. ಆಜಿ. ಒಂಜಿ ಒಂಜಿ ವರ್ಷ ಒಂಜಿ ವರ್ಷ ಎಲ್ಲ ಕೊಡ್ತಾ ಎಂಕುಲು ಕೊನತ್ತದ ಒಂಜಿ ಆಜಿ ಏಳು ತಿಂಗಳಪ್ಪ ಕೊಡ್ತಾ ಏನ್ಮ ತಿಂಗಳು ಹಣ ಕೊಡ್ತಾ ಬಾಳೆ ಪುನಃ ಕೊಡ್ತಾನೆ ಇಲ್ಲೇ. ಇತ್ತೆ ದೂಜೆಗೆ ಏತ್ ವರ್ಷ? ಇತ್ತೆ 10 ವರ್ಷ. ಈರ್ ಏನು ಕೊಡ್ದು 10 ವರ್ಷ ಆತನ. 10 ವರ್ಷ. ಏನು ಏನು ಮಾಡ್ ಏನ್ಮ ತಿಂಗಳೇ ಕೊಡ್ತೆ. ಬರ್ತಾರೆ. ಹಾಂ, ಇತ್ತೆ 10 ವರ್ಷ 10 ವರ್ಷ ನಡಪನಾಗಿತ್ತು ಆಯ್ತು. ಆರೆ ಬತ್ತಿತ್ತಾರೆ ಬೊರ್ಗುಲು ಇಲ್ಲ? ಇಲ್ಲ, ಬತ್ತಿತ್ತೇರು ಭಾರಿ ಖುಷಿ ಆತಂದು ಏರು ಬತ್ತದ ಬುಡ್ದು పోతారు ಅಕ್ಲು ಏರ್ಲ ಜನ ಎಂಕ್ಲು ಎಂಕ್ ಆರು ನಂಜಿ ಜನ ಎಲ್ಲ ಎಂಕುಲೆ ಬತ್ತ ಹೋತನು ಪಾನೆ ಗಿನ್ನೆ ದಾಲೆಜ್ಜಿ. ಇತ್ತೆಲ್ಲ ದೂಜಾಗಿ ಈರ್ನ ಗೊತ್ತಾಪುಂಡು. ಹಾಂ, ಇಲ್ಲಡೆ ಬತ್ತಿ ಬೆಟ್ಟಿಗೆ ಲಾರಿ ಜೊತೆ ಇಲ್ಲಡೆ ಪೋತಿ ಇಲ್ಲ ಲಾಲಿ ಜ ಮಂದಿ ಅಲೆ ಎಲ್ಲಿ ಪುನಃ ಕೊರ ಇಂತಂದು. ದೂಜಾಗಿ ಇತ್ತೆಲ್ಲ ಗುರ್ತ ಉಂಟು. ಗುರ್ತೈತೆ ಮತ್ತೆ ಪೋದ ಅವೇ ಜಾ ಇಲ್ಲ ಅಲ್ಲಿ ಓಲು ಉಂತೋಡು. ಅಲ್ಪ ಆ ಆನ ಜಾಗಡೆ ಹೋದು ಉಂತುದಿ ಆತೆ. ಏಪಾಗ ಮುರಾಣಿ ಹುಷಾರ್. ಹುಷಾರಿ ಬತ್ತನೆ. ಇತ್ತೆಲ್ಲ ಇರುವ ಪ್ರತಿ ಕಂಬಳ ದೂಜನ ಮತ್ತೆ ಪಾತ್ರ ಪಾತ್ರ ಬರ್ಪಾರ ಇತ್ತ? ಇತ್ತೆಲ್ಲ ಬಾರಿ ಪೋಡಿತ್ತೆ ಜಪ್ಪನ. ಪೋರುಂಡು. ಇತ್ತ ಪೋಡ್ಬೋದು. ದೂಜೆ ಇಪ್ಪನಾಗ ಹೋಪ? ಪೋ ಪೋ ಹೊರ ಪೋದವರ ಮುತ್ತ ಕೊರ್ದು ಬರ್ರೋನು. ಅವ ಎಂಕ್ಲ ಪ್ರೀತಿ. ಪ್ರೀತಿ. ಪೋಪಣ ಮಾತ್ರ ಅದಲ್ಲೊಂದು ಮುರಲ್ಲ. ದೂಜೆ ಇದು ಬರ ಮೆಡಲ್ ಮಲ್ತದೆ ಆಯ್ತಾ ಪನ್ಪಾರ ಆಯ್ತಾ ಬಗ್ಗೆ? ದಯಂದ ಮಂಡ ಆ ಒಂಜಿ ಎಂಕ್ಲೆಗ್ ಒಂಜಿ ಇಲ್ಲ ಜೋಕ್ಲು ಇತ್ತು ಲೆಕ್ಕ ಎಂಕ್ಲ ಊರುಗಳ ಪುದಾರು ಎನ್ನ ಇಡೀ ಕುಟುಂಬಕ್ಕೆ ಒಂಜಿ ಪುದಾರು ಇನ್ನು ಇಡೀ ಕಂಬಳಾಡಿ ಇತ್ತಿನಕ್ಲೆ ಮಾತೆರೆಗ್ಲ ಒಂಜಿ ದನಿಕ್ಲೆ ಬತ್ತಿನ ಎರು ಬುಣ್ಯಾಕ್ಲೆ ಬತ್ತಿನ ಗಿಡ್ಪುನಾಕ್ಲೆ ಬತ್ತಿನ ಪ್ರತಿ ವರೆಗ್ಲ ಒಂಜಿ ನಾನು ಅದೊಂದು ಧನ್ಯವಾದ ಈಗ. ಇರು ಪದವುದ ದೂಜಾಗ್ ದಾಯ್ತನೋ ಒಂಜಿ ಚಿಕಿತ್ಸೆ ಮಲ್ತಾರೆ ಒಂಜಿ ಬತ್ತಿತ್ತಿನ ಪಂಡ ಹೌದಾಯ್ತ ವಿಷಯ? ಹೌದಾಲೇಜಿ ಒಂಜಿ ಅಲ್ಪ ಹುಷಾರಿಜ್ಜಿ ಬಂಡೇರಾಕ್ಲು. ನಾವು ಪೋಯಾಡಿ. ಒಡೆಗೆ? ಆರನ ಇಲ್ಲಾಡೆ ಪದವಾಗು ಪೋದಾಲ ಮಲ್ತಿಜ ಒಂಜಿ ಎಂಕ್ಲ ಊರ್ದ ಪ್ರಸಾದ ವಾಡಿಯಬಹುದು ಮಣದ ಲಕ್ಕದ ಉಂತುನಿಗೆ ಅಂಚ ಬೊಕ ಎಂಕ್ಲ ಊರು ಕೊಣತ್ತದ್ದು ಆಗ ಕಲಸ ನೀರು ಮೀಪಾದು ಬಟ್ರೇಡ ಎಂಕ್ಲ ಊರು ದೇವಸ್ಥಾನ ಪೂರ ಮಲ್ತದ್ದು ಎನ್ನೆಲ್ಲ ಒಂದಿನ ಕಟ್ಟದು ಆಯ್ನ ದೆಕ್ಕದು ಪತ್ತದು ಪೂರ ಆಗ ಎಂಚಿನ ಬೋಡು they ಆಯ್ತು ಕೈತ ಮುರಾಣಿ ಅಂತ ಬೆದರಾಡಂತ ಪಾ. ಆಮೇಲೆ ಒಂಜಿ ಸೆಕೆಂಡ್ ಮೆಡಲ್ ಆಂಡ ಅಂದು. ಅವು ಬೀಕ್ ಮುರಾಳೆ ಪಾರನು ಬಾರಿ ಎಂಗ್ಲೆ ಬಾರಿ ಸಂತೋಷ ದೇವಣ್ಣ. ಇರ್ಲ ಕರೆಕ್ ಜತಿತ್ತ? ಹಾ, ಜಾತಿತ್ತು ಏನೇ ಹೋಯ್ತು ಕೊರಿಯೆ ಬೊಕ ನೀರು ಬರೋ ಕೊರಿಯೆ ಅವು ಎಂಕಲ್ನೊಂಜಿ ಊರ್ದ. ಆತ ಎಂಕ್ಲೊಂಜಿ ಜೋಕು ಲೆಕ್ಕ ಅವು ಎನ್ನ ಇಲ್ಲದೇರು ಆತ ಯಾನ್ ಪದವ ಕೊಡ್ತುನಂಡಲ ನಾ ಯಜಮಾಂದಿಯೇ ಸಾಂಕದ ಯಜಮಾಂದಿ ಆಲೆ ಅಕ್ಲೆ ಏರು ಕೊಡ್ತುನ. ದೂಜನ? ಹಾ, ದೂಜ. ಈರು ಅಲ್ಪಡ ದೂಜನ್ ಜತನ್ ಬತ್ತಿ? ಯಾನ್ ಅಲ್ಪ ಬೆಲ್ತ ಮುಲ್ಪ ಇಬ್ರಾಕ ಬಂಡದು ಗೋಣಿಕೆರೆ ಬಂಡದು ಒಂಜಿ ಸಾಯ್ಬೆ. ಇದಾರ? ಆತತ್ತು ಬೆ ಅರ್ವದ ನಮ್ಮ ಗೋಣಿಕೆರೆ ಬಂಡ ಇಬ್ರಾಹಿಂ ಸಾಹೇಬರು ಬಂಡುಲೇರು ಆರ್ನ ಹಿಡ್ದು ಯಾನ್ ರೇಟ್ ಕೊಣತ್ತನ. ಓ ಇಂದು. ಕೊಣ ಆ ಕೊಣತ್ತದು ಪದವ ಕೋರಿನಿ ಅಂಕುಲು. ಬಾರಿ ಮೆಡಲ್ ಮಾತ್ರ. ಆ ಬಾರಿ ಮೇಡಲ್. ಮೆಡಲ್ ಮಾತ್ರ? ಆಜ್ 22 ಮೆಡಲ್ ಹಾಕುದು. ಇನ್ನಿಲ್ಲ ಐತೆ ಎಂಕ್ಲೆಗ ಆ ಏರು ಎಂಕ್ಲ ಜೋಕುಲೆ ಕೊನೆ ಇದು ಎಂಕ್ಲ ಇಲ್ಲಡೆ ಬಾತನ ಮುರಾಣಿ ಎಂಕ್ಲ ಒಂಜಿ. ಅಂಚೆ ಇರು ಬುಕ್ಕ ದೂಜಾಗ್ ಪ್ರಸಾದ ಪುರ. ಹಾ, ಪಾಡ್ದನ ಅಂಚ ಅಂಚ ಅಂಚ. ಇರ್ನವೇ ಇರು ಬಣ್ಣ. ಹಾ, ಎನ್ನ ಎನ್ನ. ಅಂಚ ಅಭಿಮಾನ. ಅಭಿಮಾನಿ ದೇವಂಡ ಆಕ್ಲೆಗ್ಲ ಪುದಾರ್ ಬತ್ತಂಡು. ಅಂದು. ಎನ್ನ ಊರುಗಳ ಪುದಾರ್ ಉಂಡು ಎನ್ನ ಇಲ್ಲದ. ಇಲ್ಲ ಕಿದಟಿತ್ತನವೇ. ಹಾ, ಎನ್ನ ಕಿದತನೇ. ಮೆಡಲ್ ಮಾತ್ರ ದೂಜಲ ಎರ್ಮುಂಡೆ. ಎರ್ಮುಂಡ ಎರ್ಮುಂಡ ಬೇತೇರು. ಅಂದು ಮೋಡೆ ಅಂದು ಎರ್ಮುಂಡೆ ಮೋಡೆ ಅಂದು ದೂಜೆ ಇರ್ನ. ಹಾ, ದೂಜಿ ಎನ್ನ ಇಲ್ಲದನೆ ಅವಂದಾನ ಊರ್ದ ಪುದಾರ್ಗೆ ಕೊಣಸೆ ಅಕ್ಲೆಲ್ಲ ಪುದಾರ್ ಮಲ್ತದೆ ಎಂಕಲ ಊರುಗಳು ಪುದಾರ್ ಮಲ್ತದೆ. ಪೋಯ ವರ್ಷ ಅಲ್ಪ ಜೆತ್ತು ಅಲ್ಪ ಇತ್ತುಂಡು. ಈ ವರ್ಷ ಮೊನ್ನೆ ಕಂಬ್ಲಾಡು ಒಂಜಿ ಎರಡು ಮೂಡ ಪೋತುಂಡು ಎರಡು ಮಲ್ಲ ಆತ ಪಾರ್ದು ಪೋಯಿನ ಹಾ. ಕಾಂಪಿಟಿಷನ್. ಕೌಂಟನ್ ದಾಲಜಿ. ಪೂಜೆ ಅಂದಿತ್ತು. ಹಾ, ನಂದು. ಪೆರ ಫೀಲ್ಡ್ ಕಂಬಳದ ಟ್ರ್ಯಾಕ್. ಹಾ, ಟ್ರ್ಯಾಕ್ ಬರ್ಪೂಜಿಂದ ಇತ್ತು ಆಯಿರು ಅಂದ ಇತ್ತೆ ಬತ್ತೆ. ಬತ್ತದನೇ ಮಲ್ಲ ವಿಷಯ. ಆ ವಿಶೇಷ. ಹೆಣ್ಮಗ ಬತ್ತನ ಬುಕ್ಕ. ಹಾ, ನಂದು ಇನಿ ಎನ್ಮೋ ಬಾತನ ಮರನಿ ಬೆದ್ರಾಡು. ಇನಿ ಬರಂದು. ಇದು ಇನಿ ಉಂಡು ಮೂಲು ಇನಿ ದೇವಂಡ ಎಂಕುಲು ದಾಲ ಮಲ್ಪರಜ್ಜಿ ಅವು ಆಯ್ತು ಆಯ್ಕೆ ಬೋಡ್ದು ನಮ್ಮ ದಾಲ ಮಲ್ಪರಜ್ಜಿ ದೇವಂಡ ಎನ್ನ ಊರ್ದ ಆ ಎಂಕುಲು ಕೊಡ್ತನ ಒಂಜಿ ಭಾಗ್ಯಗು ಪಾರಿ ಎಂಡ ಎಂಕ್ಲೆ ಒಂಜಿ ಪುದಾರ್ ಆತೆ ಕಂಬ್ಲಾಡು ಐನ ಹಾಕೊಂಡು ಹಾಕೊಂಡು ದಾಲ ಪಂಡ್ರೆಜ್ಜಿ ನಮ್ಮ ಅವು ಕೀಡೆ ಬರ್ಪಣ ಮಾತೆರ್ಲ ಒಂಜಿ ರೇಸಿಗೆ ಬರ್ಪಣ ಅಲ್ಪ ಏರಂಡಲ ಹಾಕೊಂಡು ಪೋಡು. ಅಂದ್ ಅಂದ್. ಆತೆ. ಏ ವಾಯರು ಬರಂಡಲ್ಲ ಖುಷಿ ಏನ? ಹಾ, ಖುಷಿ ಖುಷಿ ಏರ್ನೇರ್ಲು ಹಾಕು. ಇತ್ತ ಎರುತ್ತ ಯಜಮಾನ್ರು ಇಲ್ಲಾರು ಈತ ವರ್ಷ ಎಕ್ಸ್ಪೀರಿಯನ್ಸ್ ಉಂಡು ಇರಗೆ ಎರುತ್ತ ಏರು ಗಿಡ ಅದು. ಏ ವಾಯರು ಬತ್ತಂಡ ಇರಗು. ಈಜಿ ಖುಷಿ ಖುಷಿ ಖುಷಿ.